ಛಾಯಾ ತುಲೆ ಕೆರತ್ತಪ್ಪ ಮತ್ತೆ ಪೂಜಾ ಒಂದೊಂದು. ಕೈ ಮುಗಿಲತ್ತ. ಹ್ಮ್, ಒಂದು ಆಟಕ್ಕೆ ಇತ್ತೆ ಬತ್ತಾ. ಹೌದಾ? ಆಫರ್ ಉಂಟು. Hi guys, welcome back to my YouTube channel. ತುಲೆ ಅಂತ ದೂರ ರೆಡಿ ಅವ್ನು ಪೋಂದಿಲ್ಲ ಪಂಡ ದೇವಸ್ಥಾನಗ ಮಸ್ತ್ ಸಮಯ ಉಂಡು. ದೇವಸ್ಥಾನಕ್ಕೆ ಪೋವಂದೆ ಅಂಚ ಆಯ್ತ. ದೇವಸ್ಥಾನ ಪೋಂದಿಲ್ಲ ದೂರ ಪಂಡ ಕುಡುಪುಗೆ ಪೋಂದಿಲ್ಲ. ಅವಳ ಕುಡುಪುಗಂತು ಯಾನು ಪೋಯಿನ ಯಾಪ ಪಂಡ ಆನಿ ಅವ್ರ ಅಕ್ಕನೊಟ್ಟಿಗೆ ಒಂಜಿ ರಡ್ಡು ವರ್ಷ ಆಂಡ್. ಅಡ್ದ ಪಕ್ಕ ಯಾನು ಕುಡುಪುಗೆ ಪೋತೀನಿ ಇಜ್ಜಿ. ಮುರಣಿ ಪೋಡು ಆಯಿಜ್ಜಿ. ಅಂಚ ಅದು ಇನಿ ಯಾನು ಫ್ರೆಂಡ್ ಒಟ್ಟಿಗೆ ಪೋಂದಿರ್ತೆ. ಫ್ರೆಂಡ್ ಅಲ್ಪ ಕಾತೊಂದು ಪೋಲ್ ಕುಡ್ಲಾಡೆ ಇಂಚಿ ಅಂತ ರೆಡಿ ಆದ್ ಪೋಂದಿಲ್ಲ. ಸಿಂಪಲ್ ಆದ್ ರೆಡಿ ಆತ. ದಾನಿಜ್ಜಿ ಕಾಲಿದು ಬೇಗತೆ ಪೋವೋಡು. ಬುಕ್ಕ ಬಸ್ ಲೊಪ್ಪುಜಿನಿ ಸಂಡೆ ಆತ. ಅಂಚ ಐಕೋಸ್ಕರ ಬುಕ್ಕ ಇನ್ನಿಂಚೂರು ದೊಂಬುಳ ಉಂಡು. ಅಂಚದ ಬಾರಿ ಖುಷಿ ಆವೊಂದುಂಟು ಪಾರೆ ತೆಪ್ಪ. ನಾನು ಅಲ್ಪ ತಿಕ್ಕು ಈಗ. ಛಾಯಾ ಒಂಜಿ ಬೊಂಡ ಬಂದಿಲ್ಲ ಪೋಯಿತ್ತೆ. ಹ್ಞೂ, ಗಂತ ನಾಗ ತಂಬಿಲ ಮಂದಿ ಮೂಲು ದೇವರನ ದರ್ಶನ ಪೂರ ಆದ. ಅಲ್ಪ ಪೂರ ವೀಡಿಯೋ ಮಂದಿಚಿ ಅದಕ್ಕೋಸ್ಕರ ಅದಲ್ಲಿ ನಾಗ ತಂಬಿಲ ಕೊಂಚ ಗೊಂಡ ಪೂರ ಕೊರಿ ಆಂಡೆ. ಇತ್ತೆ ನಾನು ಅಂಚು ಪೋಯಿ ಪಿದಾಯಿಗ್ ಕೆರೆತ್ತಾಡಿ ಪೂರ ಪಾಯರ ಉಂಡು. ಒಂಜಿ ಆಂಡ್ ಜನ ಆತಿಜ್ಜೆರ್, ಕಮ್ಮಿ ಉಂಟು, ದಳಿಜ್ಜೆರ್ ಅಷ್ಟು ಪೂರ. ಉಂಡು ದೇವಸ್ಥಾನ ಪೂರ ಪೋದಾಲ್ತುಲಿ ಫ್ರೆಂಡ್ ಮುಲ್ಲಲ್ಲ. ಇತ್ತೆ ನಾನು ಬೋ ಮುಲ್ಪ ದೊಂಬುಂಡು ಇಂಚಿಗೆ. ಇತ್ತೆ ಕೆರೆತ್ತಾಡೆ ಪೋಯಿ ಬಲೆ ಮುಲ್ತುರ್ದು ಪೋಪುಣ ಆಮೆಟದ. ತುಲೆ ಕೆರತ್ತಪ್ಪ ಕೆರೆತ್ತಾಡೆ ತಲ್ಪಲ್ಲ. ಏ ಮೀನು ಇಜ್ಜದ ಇಂಚನೆ ಮೀನು ಪುಂಟಿ ಮೀನು ತೋಜುಂಜಿ ದಾದನ. ತುಲಿ ಫ್ರೆಂಡ್ ಅಂತೂ ದುಂಬು ದುಂಬು ಪೋಂದುಲ್ಲ ಅಲ್ಲ. ಈ ಮೆಟ್ ಬತ್ತೈತೆ ಫ್ರಂಟ್ ಡೇ. ಮತ್ತೆ ಪೂಜಾ ಒಂದೊಂದು. ಕೈ ಮುಗಿಲತ್ತ. ಹ್ಮ್, ಒಂದು ಆಂಡ್ ದೇವಸ್ಥಾನ ಪೋಸತ್ತ ಪೋಯಿ ಚೂರು ಕುಡ್ಲ ಚೂರು ಪಾಯರುಂಟು. ಅಂಚಿತ್ತೆ ಪೋಪು ಪೋಯಿ ಆಟಕ್ಕೆ ಇತ್ತೆ ಬತ್ತಾ ಪಿದಾಡಿಯ ನಮ್ಮ ಚೂರು ಫ್ರೆಂಡ್ಗೆ ಶಾಪಿಂಗ್ ಮಾಡ್ತಾರೆ ಐಕೋಸ್ಕರ. ಬ್ಯಾಗ್ ಬಂದಲ್ಲ. ಬೋಡ ಬಲೊಂಜಿ ರಡ್ಡು ಎಣ್ಣೆ ತೊಂಡಲ್ಲ. ಭಯಂಕರ ರೇಟ್ ಉಂಟು. ಹೌದಾ? ಆಫರ್ ಉಂಟು ಹೆಚ್ಚ ಪೂರ ತೂಪ ಬೋರ್ಡ್ ಬೋರ್ಡ್ ಪೋನುಳ್ಳದ ಆಳು ಶಾಪಿಂಗ್ ಮಂದಿ ಜನ. ತೊಂದಾಂಡ್ ಇರ್ತದೆ ಈತ ಬಗ್ಗೆ ದಾದನ ಏಳೊಂದು ಚಿಲ್ಲರ್ ರೂಪಾಯಿ ಇದೆ ತೊಂದಾಳು ಬುಕ್ಕ ಬಿಲ್ ದಾದ ಪೂರ ದೆತ್ತೊಂಡಲ್ ದೇರೆ ಗೊತ್ತು ಚಿಲ್ಲರೆ ಇದೆ ಇದೆ. ಚಿಲ್ಲರೆ. ತುಲೆಗಾಯ್ ಸಾಂಡ್ ಪಾಡ್ದು ಸ್ವಲ್ಪ ಬನ್ನಿ ಅಲ್ಪಣ ಬಲ ಪೋಯ್ ತುಲೆ ಎಂಬಲಿಗೆ ಭಯಂಕರ ಇನಿ ಶಾಪಿಂಗ್ ಪೋಯ್ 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 ಒಡೆ ಪ್ರಪಾರಣ ಪೋಯ್. ಇತ್ತೆ ತುಲೆ ಮುನ್ನಡ್ತಾ ಒಂದು ಪೋಂದಿಲ್ಲ. ಸ್ಮಾರ್ಟ್ ಬಜಾರ್ಗೆ ಪೋಯರಂಡ ಪೋಯ್. ಅಮ್ಮ ಹೆಂಗೆ ಗೊತ್ತಿಜ್ಜ ಪೋಂದಿಲ್ಲ. ಇತ್ತನ ತಿಕ್ಕ ಪೂರ ಪೋಪುಂಡಿ ನಂಡಿ ಪೋಂದೇ ಇಲ್ಲ. ಸ್ವಲ್ಪ ಕನ್ಫ್ಯೂಟ್ ಒಂದಿಚ್ಚು ಪೋಯ್ ಪೋಂದಿಲ್ಲ. ಉದ್ದಗೆ ಪೋಪುಣೆ ಮಾರೆ. ಇಜ್ಜಿಗೆ. ಹೋದು ನಾನು ಅಣ್ಣನ ಬಸ್ ಬರ್ತು ಪೋಪುಣೆ. ನಾನು ಫುಲ್ ಶಾಪಿಂಗ್ ಪೂರ ಅಂಚಿತ್ತೆ ಪೋಯಿ ನಾನು ಬಸ್ ಕಾತೊಂದುಲ್ಲ. ಇಲ್ಲಗೆ ಬತ್ತೆ. ಆಳು ಫ್ರೆಂಡ್ ಪೋಯಲ್ ಅಲ್ತಿರ್ದು. ಎಂಕಲಂಚೆನೆ ಜತ್ ಪೆಟ್ಟಿಗೆ ಬಸ್ ಇತ್ತು ಸ್ಟೇಟ್ ಬ್ಯಾಂಕ್ ಬುಕ್ಕ ಅಪಕ ಬತ್ತೆ. ಸಂಡೆ ನಮ್ಮಲ್ಲಿ ಬಸ್ ಇಜ್ಜಿ ಕಮ್ಮಿ, ಅದಕ್ಕೋಸ್ಕರ ಬೇಗ ಬತ್ತೆ. ಅಲ್ಲಂಚೆನೆ ಬಸ್ ಪೋಯಲ್ ಅಲ್ಲ ಇತ್ತು. ಅಲ್ಲಿಗೆ ಅಲ್ಲಿಗಂಡ ಪಾಕ ಬಸ್ ಉಂಡು. ಎಂಕಾಡ ಒಂಜೆ ಬಸ್ ಪಂಡ ಒಂತೆ ಬಸ್, ಒಂಜೊಂಜಿ ಬಸ್. ಇನ್ನು ಸಂಡೆ ಅಂಚ ಅದು ಅಂಚ ದೇವಸ್ಥಾನ ಪೂರ ಅಂತ ಪೋದಾಂಡಿ. ಬಾ ಚೆನ್ನಾತಿಜ್ಜಂಡಲ್ಪ ಬೇಗ ಪೋದಲ್ಪ ಪಿದಾಡಿ ಬುಕ್ಕ ಡಿ ಮಾರ್ಟ್ ಕಲ್ಪ ಬುಕ್ಕ. ಅಲ್ಲಿಗೆ ದಾದ ಪಂಡ ಅಲ್ಲಿಗೆ ಕೊಡೆ ನೈಟ್ ಡ್ಯೂಟಿ ಇತ್ತು. ನನ್ನ ಚಳಿಗೆ ನೀ ಪಾಪ ನಿದ್ರೆ ಜನ ಕಾಲಾಕೊಂದು ಬೈತಲ್ಲ ಅಂಚ ರೆಸ್ಟ್ ಮಾಡ್ಕೊಂಡು ಬೇಗ ಬೇಗ ಪೂರ ಪೋದು ಬತ್ತೀನಮ್ಮ. ಅಂಚ ಡಿ ಮಾರ್ಟ್ಗೆ ಚೂರು ಪೋದ ಅಲ್ಲಿಗೆ ಒಂಚೂರು ಪೊಡ್ತೇವೆ. ಯಾಲ ಪೋಯಿನ್ ತಂದೆಪ್ಪು ನಿಂಗೆ ದಾಳಲ್ಪ ಇಷ್ಟಲ್ಲ ಆಯ್ತು. ಬುಕ್ಕ ಅಲೆಗ್ಲ ಬೇಗ ಬೇಗ ಪೋಡಿತ್ತು. ನಂಚ ಅದು ಬೊಡ್ಚಿ ಪಂಡದ ಬತ್ತ ಯಾರುಂಡೆ ಎಂಕಿತ್ತು ಸದ್ಯಕ್ಕೆ ಬೊಡ್ಚಿ. ಎಂಕಿತ್ತು ಕಾಲೇಜ್ ಸ್ಟಾರ್ಟ್ ಆನಾಗ ಬೋಡ ಅಪ್ಪುಡು ಅಪ್ಪಗ ಪೋಲಿ ಪಂಡದಿತ್ತೆ. ಅಬ್ಬ ಅಂತೂ ಬೆಗರ್ದು ಪೋಂಡು. ಅಪ್ಪೋಂಡು ಒಂಥರ ಖುಷಿ ಆಂಡ್. ದೇವಸ್ಥಾನ ಪೋದು ಬಣ್ಣಗ ಒಂಥರ ರಿಲ್ಯಾಕ್ಸ್ ಅಪ್ಪ, ಒಂಥರ ಖುಷಿ ಆಪುಂಡು ಪೋದು ಬಣ್ಣಗ. ಅಂತೂ ಮಸ್ತ್ ಮಸ್ತ್ ವರ್ಷ ಆಯ್ಬೇಕು ಪೋಯಿ. 2 ವರ್ಷ ಅಣ್ಣ ಕುಡುಪುಗು ಅಂದೆ. ಒಂಥರ ಖುಷಿ ಆಪುಂಡು. ನೀರು ದುಮ್ಮ ಮೀನು ಪೂರ ಇತ್ತೆ ನಿತ್ತಾಯ್ತು. ಮೀನು ಹೆಜ್ಜಿ ತಾನೇ ಗೊತ್ತಿಜ್ಜಿ ಎಂಕ್. ಅಂತು ಖುಷಿ ಆಂಡ್ ಒಂಥರ ದೇವರ ದರ್ಶನ ಪೂರ ಆಯ್ನೆಟ್. ಹಬ್ಬ ಯಾನೇ ನೀನು ಮಸ್ತ್ ನೆನಪು ದಾಳಿಜ್ಜ ನಂಚ ಫುಲ್ ಪೋದು ಪೂರ ಆಂಡಿತ್ತ. ನನ್ನ ಡ್ರೆಸ್ ಚೇಂಜ್ ಮಾಡಿ ತುರಿ ಬೇಕಾರದು ಪೋಯಸ್ಸೆ ಕೆಟ್ಟು ಅಂತೂ ಅಣ್ಣೊಂಜಿ ಪೋದು ಬತ್ತೆ. ನೆನಪಂದೆ ಪೋಯಿ ಕೋಡೆ ಕಾಲ್ ಮಂತ್ ಪಂಡಿ ಅಂಚ ದಿನಿ ಪೋಯಿ. ಅತ್ತೆ ಪ್ಲ್ಯಾನ್ ಮಂದಿ ದುಂಬೆ ಪ್ಲ್ಯಾನ್ ಮಂತ್ರ ಪೂರ ಕ್ಯಾನ್ಸಲ್ ಆಪುಂಡು. ಅದಕ್ಕೋಸ್ಕರ ಇತ್ತಿರ ಹಂಡು ನಾನು ಅಲ್ಲಿಗೆ ಎಲ್ಲರದು ಕ ಡೇ ಡ್ಯೂಟಿ ಬುಕ್ಕ ತಿಕ್ಕು ಚಾಲ ಅಂಚ ಅದು ಇನಿ ತಿಕ್ಕಿನಿ ನಾನು ಅಲ್ಲಿಗೆ ಎಕ್ಸಾಮ್ ಅಂಚ ಅದು ಅಲ್ಲಿ ಜನ ಅಲ್ಪ ಒಂಜಿ ಮಿಸ್ ಆಯಲ್. ಅತ್ತೆ ಇತ್ತಂತೂ ಡ್ರೆಸ್ ಚೇಂಜ್ ಮಂತ್ ಬಾಸಕ್ಕೆ ಕೆಬಿತದೆತ್ತೀನಿ. ಬೋ ಬೇನದು ಪೋಂಡು. ಈ ಬಂಗಾರದ ಕೆಬಿತ ಇದು ಬೆತ್ತೆ ಬೇತೆ ಕೆಬಿತದ ಏರ್ಲ ಅಪ್ಪುಜಿ ಬಾ ತುಯ್ಯೋ ಇತ್ತೆ can ಓಡೆಲ್ಲ ಜುಮ್ಕಿ ಪರ ಪಾಡೊಂದು ಕಳ. ಒಂಜಿ ಟ್ರೆಡಿಷ್ನಲ್ ಡ್ರೆಸ್ ಒಂಥರ ಜುಮ್ಕಿ ಪರ ಇತ್ತು. ಶೋಕ್ ಬಂದು ಪಾಂಡಿನ ಅತ್ತೆ. ಅಂಚೆನೆ ತುಲೆ ಎತ್ತಿ ಲಾಂಗ್ ಡ್ಯಾಂಡ್ ಮಂತದೆ. ನಾನು ಒಂಚೂರು ಫ್ರೆಶ್ ಅಪ್ ಚೂರು ರೆಸ್ಟ್ ಮಾಡ್ಬೋದು. ಅಂಚೆನೆ ಕ್ಲಿಕ್ ವಿಡಿಯೋ ಇಷ್ಟ please subscribe, like and share play. Bye.